ಮೂಜುಲೋಕಡು ಕಡೀರ ಪೂಜನ ಕೈಕೊಂಡ ಮಹಾಗಣಪತಿ ದೇವರನ್ನು ಸುರುಕಾದು ಸುಗಿತೊಂದು ತಲತ ಅಧಿಕಾರವನ್ನು ಪತ್ತೊಂದಿನ ಗೋಕರ್ಣನಾಥೇಶ್ವರ ದೇವರನ್ನೇ ಅಂದು ಮಲ್ತೊಂದು ಇಡೀ ಕುಡ್ಲದ ಊರಿಗೆ ಪುದರ್ ಕಂದಿಚ್ಚಿತ್ತಿನ ಮಂಗಳಾಪಿಗನ ಕಾರ ಮೊದಲಿಗೆ ಸಾರ ಸಾರ ಸೊಲ್ಮೆನ ಅರ್ಪಣೆ ಮಲ್ತೊಂದು ಈ ತಲಟ ನಿಲಯತಿನ ಸರ್ವಧರ್ಮದ ಮಾತಾ ಶಕ್ತಿ ಸಾನ್ನಿಧ್ಯವಲೇನೆ ಅಂದು ಮಲ್ತೊಂದು ಸತ್ಯ ಚಿತ್ತೋಲೇನ ನೆನವರಿಕೆ ಮಲ್ತೊಂದು ಗುರು ಹಿರಿಯರನ ಕಾರ ಮೊದಲಿಗೆ ಅಡ್ಡನೀಟ ಪುಟ್ಯವರೊಂದು ಬಂದಲೆ ಪಿಲಿ ನಲಿಕೆ ರಡ್ಡು ಸಾರತ್ತ ಪದ್ನೈನು ಈ ಪಂಥನು ಇತ್ತೆ ಸುರು ಮಲ್ತೊಂದುಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ದ ಗುರುಕಾರೆ ಮಿಥುನ್ ರೈ ಮೇರ್ನ ಮುತ್ತಾಲಿಕೆಡೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗಾರ್ತೆ ಪುಂಚಿತಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂರ್ದು ಬರ್ಪುಂಚಿತಿನ ಪಿಲಿ ನಲಿಕೆ ಈ ರಡ್ಡನೆಯ ಸಾಲ್ದ ಪಂತೋಡು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ಕೇನ್ ಪ್ರಾಪರ್ಟೀಸ್ ನಿಲಯ ಪನ್ಪಿಚ್ಚಿತ್ತಿನ ಯೋಜನೆ ನನ್ನ ಕೆಲವೇ ದಿನೊಟ್ಟು ಎಡ್ಡೆ ರೀತಿಡು ಉಡುಪಿದ ಕಲ್ಸಂಕದ ಕೈತಲ್ಡು ಮೂರ್ದು ಬರೋಣಂಚಿನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಆಯ್ತ ಒಟ್ಟುಗು ಅರುಣ ಮಸಾಲ ಮೊಗಲ ಒಟ್ಟುಗು 14 ಲಕ್ಷಗೂ ಒಂಜಿ ಇಲ್ಲಿನ ಇತ್ತದ ದಿನೊಟ್ಟು ಕೊರ್ಪಿಚ್ಚಿತ್ತಿನ ವಿಶೇಷ ಒಂಜಿ ಸಾಧನೆ ಮಲ್ತೊಂದು ಪುಂಚಿತ್ತಿನ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮೊಗಲ ಮಾತೆರ್ನ ಸಾಕರುಡು ಈ ಲೇಸು ಮೂರ್ದು ಬರಂಡು ಕರಿನ 23 ವರ್ಷದಿಂಚಿ ಕುಡ್ಲದ ಒಂಜಿ ಪುಗಾರ್ತದ ಪಿಲಿಯೇಸದ ಕೂಟ ಪಂದ್ ನೆಗಲ್ತೆ ದೆತೊಂದಿಂಚಿತ್ತಿನ ಪುಗಾರ್ಮೆನ್ ಪಡೆ ಒಂದಿನ ಬರ್ಕೆ ಫ್ರೆಂಡ್ಸ್ ಮೊಕಲ್ನ ಪುಗಾರ್ತದ ಕೂಟ ಇತ್ತೆ ಈ ವೇದಿಕೆಗೆ ಬರ್ರೆ ಉಂಡು ಅಕುಲು ಪಂತೋಡು ಪಾಲ್ದೆತೊಂದಿಜೇರು ಅಣ್ಣ ನಂಗೆ ಮಾತಿರಗ ಉಡಲು ಸಂಪು ಮಲ್ಪರೆ ಬೋಡಾದ ಎಡ್ಡ ರೀತಿದ ಪ್ರದರ್ಶನ ಕೊರ್ರೆವಲೇರು ನಂಗೆ ಮಾತಿರಗ್ಲ ಪೊಲಬಿತ್ತಿನ ಯಜ್ಞೇಶ್ವರ್ ಬರ್ಕೆ ಮೇರ್ನ ಮುತಾಲಿಕದ ಕೂಟ 23 ವರ್ಷದಿಂಚಿ ಪಿಲಿಯಸ ಎಂಚ ಒಪ್ಪುಡು ವಾರೀತಿಡು ಗೌಜಿಗರ್ದ ಮಲ್ಪೊಲಿ ಪನ್ಪಿನೇನು ಲೋಕಮುಖ್ಯಕ್ಕೆ ಸಾರ್ದಿಂಚಿತ ಕೂಟ ಯಜ್ಞೇಶ್ವರ್ ಬರ್ಕೆ ಯಾನೆ ಎದ್ದಣ್ಣನ ಆ ಬರ್ಕೆದ ಕಲ ಪಿಲಿಕೂಟ ಇತ್ತ ಆ ಪಿಲಿತ ಕೂಟದಕ್ಕೂ ಈ ವೇದಿಕದ ಕೈತಲ್ ಬರ್ರೆಲ್ಲರು ನಮ್ಮ ದುಂಬದಿ ಕಡೆ ಪೊರ್ಲ ಗಂಟದ ಪಿಲಿಯೇಸದ ಚಾತುರ್ಪುನ್ ಮೆರಪ ಅವರೆಲ್ಲರು ಪಿಲಿಯೇಸದ ಮುತಾಲಿಕದ ವಯಸ್ಸೊಂದಿನಾರು ನಮ್ಮ ಯಜ್ಞೇಶ್ವರ್ ಬರ್ಕೆ ಪಿಲಿಯೇಸದ ತೂಪರಿಕೆ ಕುಡ್ಲದ ಪುಗಾರ್ತದ ಬರ್ಕೆ ಫ್ರೆಂಡ್ಸ್ ಮೊಗಲೆಡ್ದು ವೇದಿಕೆಗೆ ಎದುಕೊನೊಂದಿಲ್ಲ ಮಲ್ಲ ತಾಟಿದ ಒಟ್ಟಿಗೂ ಮಾತ ಕಲಾಭಿಮಾನಿಲು ಅಕಲೆ ಎದುಕೊಂಡು ಪಂದಿಕೇನೊಂದು
23 ವರ್ಷದಿಂಚಿ ನಡಪ ಒಂದು ಬರೋದಪ್ಪನ ನಮ್ಮ ಕುಡ್ಲದ ಒಂಜಿ ಪುಗಾರ್ತದ ಪಿಲಿಯಸದ ಕೂಟ ಪಂಡ ಬರ್ಕೆ ಫ್ರೆಂಡ್ಸ್ ಅಂಜ ಮಲ್ಲ ತಾಟಿ ಪಡು ಅಂಜನೆ ಆ ಕೂಟದ ಮುತಾಲಿಕೆನ್ ಬಯಸೊಂದಿನ ಕೂಟದ ಗುರುಕರೆ ಯಜ್ಞೇಶ್ವರ್ ಬರ್ಕೆ ಎದ್ದಣ್ಣರು ದಯದಿದಿ ವೇದಿಕೆ ಬರಡು ವೇದಿಕೆಡು ಮಾನಾದಿಗದ ಪೀಠಡು ಕುಲುದು ತಮ್ಮನ ಬಲಮಾನವನ್ನು ಸ್ವೀಕಾರ ಮಲ್ಪಡು ಬಂದಿಕೇನೊಂದಲ್ಲ ಪೂಜ್ಯ ಸ್ವಾಮಿನ ಅನುಗ್ರಹದೊಟ್ಟಿಗೂ ನಮ್ಮ ರಾಜ್ಯದ ಅರಣ್ಯ ಸಚಿವರು ಅಂಜನೆ ಜಿಲ್ಲಾ ಉಸ್ತುವಾರಿ ಸಚಿವರು ನಮ್ಮ ಮಂಗಳೂರದ ಪೊಲೀಸ್ ಆಯುಕ್ತರು ವೇದಿಕೆ ಎಡುಪಿನ ಮಾತು ಭಿನ್ನರಕ್ಕೂ ಸೇರೊಂದು ಎದ್ದಣ್ಣನ ಮಾನಾದಿಗೆ ಮಲ್ಪಡು ಬಂದಿಕೇನೊಂದಲ್ಲ ಮೊದಲು ಒಂಜಿ ಪಿಲಿಯಸದ ಕೂಟ ಕಟ್ಟೋಡು ಅಂದ ಅವು ಜೋಕುಲಾಟಿಗೆತ್ತು ಲಕ್ಷ ಗಟ್ಲೆ ಖರ್ಚಿಲ ಉಂಡು